ಯಾನ್ first time deep sea, deep sea ಎತ್ತರೆ ತುಂಬೆ. So first the ಮೀನು. Yes, come on, come on, come on, come on, come on. Any updates? Nothing. How many fishes? Just ರಡ್ಡು fish, ಬಂಗುಡೆ. Oh, poor guys. S, ಮೂಲೊಂಜಿ catch and ಸುನಿಲ್ ಪತ್ತ ಅಂಚ perfect throw ಮಲ್ತದು. Right ರಾಡ್ಲರ್ ಇಲ್ಲ ಪಾತೊಂದು ಸ್ವಲ್ಪ ಮೀನಿಗೆ ಕೂಡ ಇಂತಜಾರ ಕರ್ರೆ. ಹೇ ಹೇ. 3, 2, 1, go throw. ಈ ಮೀನು ಸರಿ ಇಲ್ಲಿಗೆ ಚೂರು ಮೇರೆ ನಮೂನೆ ಸ್ವಾಮಿ. ಎಸ್, ಮೀನು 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 ಮೀನು. ಎಸ್, ಸವಾಸ್. ಕ್ಯಾಮರಾ ಅಂಚಿ. ಸೈಡ್ ಇಲ್ಲ, ಹೊರದು ಕಾಣುದಿಲ್ವಾ ಎಂತ? ನಿಂದು ದೊಡ್ಡ ಜೀವ ಆದ್ರೆ ನಿಂಗೆ ಏ ಗೊತ್ತಾಯ್ತಲ್ಲ ಇಬ್ಬರು. This is how we catch it in bare hands. ಎಟ್ಟಿ ಬಾರ್ದು, ಎಟ್ಟಿ ಬರ್ತದೆ ನೀರು. ಈ ಕ್ಯಾಮರಾಮ್ಯಾನ್ ಸತ್ಯಲ ಏನನ್ನು ಮಂಡೆ ವೆಚ್ಚ ಅಂತ ಮಾಡಿ. ಹೇ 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 ಗೈಸ್, ಮಾತಿರಲ್ಲ ಕಟ್ಟಿರೋದತ್ರ ಹೊಸ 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 ವ್ಲಾಗ್ಗೆ. Yes guys, good morning guys. So ಒಂದು ಕಾಂಡೆ 4.30 ಗಂಟೆದ ವಿಷಯ. ಮಸ್ತ್ ಸಮಯ ಉಂಟು ನಮ್ಮ ವ್ಲಾಗ್ ಮತ್ತು ಪಾಡಂದೆ ದಾದ ವಿಷಯ ಪಂಡ ನಮ್ಮ ಇನ್ನಿತ್ತ ವ್ಲಾಗ್ ಒಂದು 100th video ಅಂಚನೆ ಎನ್ನ 1K subscriber land. ಏ ಹೇ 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 ಹೇ, ಚಕಲೆ ಚಕಲೆ. ಅಂಚೆ ಈ ವ್ಲಾಗ್ ಮಸ್ತ್ ಡಿಫ್ರೆಂಟ್ ಮಲ್ಪುಕ ಪಂಡದ ಪ್ಲ್ಯಾನ್ ಮಲ್ತಿತ್ತೆ. ಸೊ ಡಿಫ್ರೆಂಟ್ ಪಂಡದಾದಂದು ನಿಕ್ಲಿಗೆ ಈ ವ್ಲಾಗ್ ಗೊತ್ತಾಪುಂಡು. Okay, yes guys, so ನಿಕ್ಲ surprise ಆದ ಪಂಡ ನಮ್ಮ ಇತ್ತೆ ಮರಿನಾಡುಲ್ಲ, ದುಬೈ ಮರಿನಾಡು. ಸೊ ನಮ್ಮೊಟ್ಟಿಗೆ ನಮ್ಮ ಜವನೇರ್ಲ ಉಲ್ಲೇರು, ಜವನೇರ್ನ. ಏ ಗುಡ್. ಸೊ ನಮ್ಮ ಮರಿನ ಪೋನಾಗ ಫುಲ್ ಫ್ರೀಕ್ಸ್ನ ಕ್ಲುಪ್ ಇರು, ಜಾಲಿ ಇಡು ವೈಬ್ ತುಲಿ ನಿಕ್ಲೆ ಅಂಚಿ ತೋಲಿ. ಒಂದು ಇಲ್ಲಿ ಕ್ರೂಸ್ ಶಿಪ್ಸ್ ಮತ್ತು ಉಂಡು ಅಲ್ಪ ನಿಕ್ಲೆ ಬೊಕ್ಕ ತೂಕ ರಿಟರ್ನ್ ಬನ್ನಾಗ ನಿಕ್ಲೇಗ್ ಏನು ತೋಜಾವೆ ಅಲ್ಪ. ಸೊ ಇನ್ನಿತ ಕಾನ್ಸೆಪ್ಟ್ ದಾದ ಪಂಡ ನಮ್ಮ ಕಡಲ್ಗೆ ಪೋದು ಅಲ್ಪ ನಮ್ಮ ಮೀನು ಬತ್ತುನು. ಇಂದು ಎನ್ನ 100th video special ನಿಕ್ಲೆಗ್ ಬೋಡದು. ಅಂಚನೆ 1000 ಸಬ್ಸ್ಕ್ರೈಬರ್ಸ್ ಲಾತನೆ ಈ ಕಡೆ ಬಂತೈತೆ ಅಂಚ. ಸೊ ಏರ್ ಮಾತ ಬರ್ಪೇರ್ ಪಂಡದು ನಿಕ್ಲೆಗ್ ನೆಕ್ಸ್ಟ್ ತೋಜಾವೆ. Okay. S guys, so ನಮ್ಮ ಇತ್ತೆ ಬೋಟುಡು ಪೋವೊಂದುಲ್ಲ. ಸೊ ನನ್ನ time to introduce. So आपका नाम? ಹರಿಸನ್. ओके, विनोद का फ्रेंड है. ವಿನೋದ್ ದಾದ ಫ್ರೆಂಡ್. ಶಬಾಷ್. ನೆಕ್ಸ್ಟ್ ನಮ್ಮ ಟಾನ್ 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 ಟ್ಯಾನ್ ವಿನೋದೇರ್. ಸೊ ನಮ್ಮ ಫೆಮಿಲಿಯರ್ ಫೇಸಸ್ ಪೂರ ಗೊತ್ತುಂಡತ. ಪುದರ್ ಇಂಟ್ರೊಡ್ಯೂಸ್. ನಿಖಿಲ್, ನಿಖಿಲ್. ಪನ್ಲಿ, ಲಾಸ್ಟ್ ಟೈಮ್ ತೂದು ಜರ ಒಬ್ಬರು ಅಂದ್ರೆ ಲಾಸ್ಟ್ ಟೈಮ್ ನಮ್ಮ ನೆಟ್ಲ ರಡ್ಡು ನೀರಿನ ಪುದರ್ ಮಾತೆರೆಲ್ಲ ಗೊತ್ತು. ನೀರು ಒಂಜಿ ಫೇಮಸ್ ಅದ, ಈರು ಫೇಮಸ್ ಜನ ಇತ್ತೆ ಮಂಕಿ ಕ್ಯಾಪ್ ಉಂಡು. Last time ಓಡನ್ ಪಂಡ ಒಂಜಿ ರಡ್ಡು ಬ್ಲಾಗ್ ತುಂಬಬಹುದು ತುಲಿ. ಸೊ ಒಂದು ನಮ್ಮ ಪೈಲಟ್ ಉಲ್ಲೇರು ಚೇಟ. ಚೇಟಂಡೆ പേര്? ಮೊಹಮ್ಮದ್. ಓಕೆ, ಸೊ ಒಂದು ನಮ್ಮ ಬೋಟ್. ಸೊ ಎದುರುಡು ನಾಲ್ ಟೀಮ್ಸ್ ಉಲ್ಲ ಅಲ್ಪ. ರೈಟ್ ಏರ್ ಮತ್ತು ಉಲ್ಲೇರು ಪಂಡ ಅಜಾಮ್, ಓ ಅಜಾಮ್ ಐದು ಪ್ಲೇ. ಎಸ್, ಇಂದು ನಮ್ಮ ರೋಹಿತ್ ಅಜಾಮ್ ಅಂಚಿದ ಮಿಸ್ಟರ್ ಸೋಲೋ ಹುಡೋ ಫೈಲ್. ಒಂದು ನಮ್ಮ ಗಫೂರೇರ್ನ ಪಲ್ಲಿ, ಗಫೂರೇರ್ನ ನನ್ನಿ ಸಿದ್ದಿಗೆ. ಸೊ ಅಂಚಿದೆಟ್ಟು ಇದು ಮದಿಮಯರ್, ನಮ್ಮ ತಿರುಗಲೆ ಮದಿಮರೆ ಹೊರ ಮಾಸ್ಕ್ ತಕ್ಕಲ್ಲಿ. ಎಸ್, ಟೈಟಸ್ ಇವಾಗ ಅಂಚಿಡವು ಸುನಿಲೀರ್ ಅಲ್ಪದ ಕೈದು ಇರ್ತನ. ಓ ಅಲ್ಪದ ಮಿಸ್ಟರ್ ಶಾಸ್ತ್ರ ಅಲ್ವಾ? ಓ ಅಲ್ಪ ಮಂಜ ನಂಗಿದ್ದು ತೋಜುನಲ್ಲಿ ದುಬೈದ ಸಾಹಿಬ್ ಅಂಚ. ಸೊ ನಮ್ಮಿತ ಪೋವೊಂದುಲ್ಲ night day light ಬರೋಣ ಆತ ನನಗೆ ಸೋ ಸೋ ಬಿಡು ತೋಜಾಗ. ಇನ್ನಿತ ಕಾನ್ಸೆಪ್ಟ್ ಪಂಡ ನಮ್ಮ ಪೋಪುನ್ ನಡು ಸಮುದ್ರ ಪೋಪುನ್ ಅಲ್ಪ ಪೋದು ಮೀನು ಬರ್ತದೆ, ಅಷ್ಟೇ, ಸಿಂಪಲ್. ನಮ್ಮ ಓಡದ ಬ್ಯಾಕ್ ಸೈಡ್ ಇಂಚ ಉಂಡು. ಇಂದು ನಮ್ಮ ಬ್ಯಾಕ್ ವ್ಯೂ. ಮೂಲು ನಿಕ್ಲೆಗ್ rod reel systems ಪೂರ ಉಂಡು. ಮೂಲು ಎಂಚ ಪಂಡ ನಿಕ್ಲೆಗ್ ಒಂಜೊಂಜಿ ದೆಪ್ಪುನು ಚೂಂಡ ಪಾಡುನು ಪಾಡ್ದು ಮೀನು ಪತ್ತುನು ದೇರ್ತದು ಪಿರ ಈ ಸ್ಟೋರೇಜ್ ಮೂಲು ತಿರು ನಿಕ್ಲಿಗೆ ಸ್ಟೋರೇಜ್ ಉಂಡು ಇಂದು ಸ್ಟೋರೇಜ್ ಬಾಕ್ಸ್ ಮೂಲು ನಿಕ್ಲು ದೇರ್ತದು ಮೀನು ಒಂಜೊಂಜನೆ ಕೊನತ್ತದು ಪಾಡುಡು ಬೊಕ ನಿಕ್ಲೆಗ್ ಬೋಟದ ಹೋಮ್ ಟೂರ್ ಬಂಡ ಇಂಚ ಬಂಡ ಇಂದು ನಮ್ಮ ಬೋಟ್ ಆದಿತ್ತುಂಡ ನೆಟ್ಟೆ ಇತ್ತೆ ಮೂಲು ಈ ಜನ ಉಂತುದಿರತ್ತ ಈ ಜನ ಉಂತುನ ಸೈಡ್ ಇಡು ಅಲ್ಪ ಎದುರುಡು ಬಾಕಿಲು ಉಂಡು ಆ ಬಾಕಿಲು ಓಪನ್ ಮನ್ಪುನು ಒರಿಯಾಗ ಪೋದಲ್ಪ ಜೆಪ್ಪುಲಿ ಆರಾಮ ಇಟ್ಟು ಒಂಜಿ ತಿರ್ತು ವಾಶ್ರೂಮ್ಲ ಉಂಡು ನೆನ್ವೆ. Deep sea fishing ಒಂದು ಬೈದನು ನಮ್ಮ ಮಾತಾ ಜವನೇರು ಪೂರ ಗುಲ್ಲೊಂದಿರು ಹಿರಿಯಾಕ್ಲು ಪೂರ ಪಿರಾಡ್ಲುಳ್ಳೇರು ಬರಿಟು ಪೂರ ಮಾತನ ಪುಗಿ ಚಲನ ದೊಟ್ಟಿಗೆ ಪೂರ ಚಂಡಿ ಆತನು ನಾನಲ್ಲ ದಾಲ ಮನ್ಪಿರಾಬುಜಿ ಚಂಡಿಯ ಎಂಜೆತ್ತಿನ ಸೋನು ಯಾನ್ ಫಸ್ಟ್ ಟೈಮ್ ಮಾರೆ ಇಂಚ deep sea open deep sea ಎತ್ರೆ ದುಮ್ಮೆ ಅನ್ನ ಇಡೀ ಬಾಯ್ಡ ಮೆಚ್ಚೋಡು ಮಾರೆ ಸತ್ಯ ಸಮುದ್ರದ ಓಪನ್ ಮೆಚ್ಚೋಡತ vibe solo photo file ಚಲಿ ಏ ನಮ್ಮ ಚಲಿ ಚಲಿ ನಮ್ಮ ಅಂಬೇರಿ ಅಜಮೇರ್ ಮಂಗಲ್ ಎಂತ ಮಂಗಲ್ ಕೋಳಿ ರಿಟರ್ನ್ ಪೋನಾಗ ಕಮ್ಮಿ ಇಂಚ ಪೋನ್ ವೇವ್ ಟುವರ್ಡ್ಸ್ ಪೋನಾಗ ಮಾತ್ರ ಅತ್ತೆ ಒಂದು away from wave. So ಅಂಚ ಇಜ್ಜಿ ಗೈಸ್ ನಮ್ಮ ಮೀನು ಬತ್ತೀರಿ ಎಂದು ಪ್ಲಾನ್ ಒಂದು ಒಟ್ರಾಸಿ ಗಾಲಿ ಬಂಡ ಒಟ್ರಾಸಿ ಗಾಲಿ ಬೋಟು ಪೂರ ಪಟ ಪಟ ಅಂದ್ ಹಾಕೊಂಡುಂಡಿಗೆ. ಸೊ ಅಂಚ ಬತ್ತ ಆಲ್ಮೋಸ್ಟ್ ಬತ್ತಲೆ ಕಾಣೆ ನಮ್ಮೈತೆ ಪಿರ ಬೋಪುನು. ಸೊ ಅವಳು ಬರೀಟ್ ಪಾಡಿನ ಆಪ್ಷನ್ ಉಂಡೆ ಗಾಲಾಡ್ನ. So deep sea deep sea ಸೂ deep sea fishing the vibes the ಜನಕ್ಕಲು ಜವನೀರು ಮತ್ತು ಒಳ್ಳೆಯರು ಮೂಲು ಬ್ಯಾಕ್ಲು ಒಳ್ಳೆಯರು ಅಂಚನೆ ನಾಲ್ಕು ಜನ. ಸೊ ಮೀನು ಬತ್ತಾರೆ ಆಪುಜಿ ಗೈಸ್ ನಮಕ್ ಇತ್ತೆ ಅಂಚ ಮೀನು ಬತ್ತಾರೆ ತಾಯ ಬಂಡ ಭಯಂಕರ ತೇರು ಉಂಡು ಅಂಚ ಜಾಸ್ತಿ ದೂರ ಉಲೈ ಪೋಯರ ಆಪುಜಿ ಅಂಚ ಅದು ಮುಲ್ತೆ ನಮ್ಮ ರಿಟರ್ನ್ ಮುಲ್ತೊಂದುಲ್ಲ ತೋಲಿ ನಿಮಗೆ ಓ ಪನ್ಲಿ ಏರಿ ಓಡಾಡು ಓಡಾಡು ಊರು ಬೋಪುಂಡು ಬರ್ಪುಣ್ಣ ಒಂದು ಬ್ಯಾಗ್ ಆ ಸೋಲೋ ಓಡೋ ಫೈಲ್ ಬೈದಿನಿ ದೂರ ಅಣ್ಣ ಬಿದ್ದಾರ ದುಬೈಗ ದುಬೈಗ ಕಾಲು ಇತ್ರ ಚೆಲ್ಲಿಯಂಗ ಮದಿ ಅದರೆಂಡು ಚೆಲ್ಲಿಯಂಗ ಇವಿಟ ದುಬೈಲಿ ಐಶ ಮೂಲೊಂಜಿ ಜನ ಫೋಟೋ ಹೊಲಿಕ್ ಭಕ್ತನಿಗೂ ಖುಷಿ ಅಣ್ಣ ಗೈಸ್. ಮನಸ್ಸಲ್ಲಿ ಬೇಜಾರಿಲ್ಲ, ಮನಸ್ಸಲ್ಲಿ ಖುಷಿ ಮಾತ್ರ. ಮನಸ್ಸಲ್ಲಿ ಖುಷಿಯ ನೋಟಿನೊಂದಿಗೆ ನಾವು ರಿಟರ್ನ್ ಹೋಗ್ತಿದ್ದೇವೆ. ದಯವಂಡ ಆತು ಖುಷಿ ಅಣ್ಣ ಒಂಜಿ ಇಂಚ ಕಾಂಡೆಲ್ಲ ನಾಲ್ಕು ಗಂಟೆಗೆ ಬರ್ತದೆ ಓಡಾಡಿ ಇಂಚ ಪೋಯರೆ ತುಂಬ ಮಜನೇ ಬೇತಿದೆ. ಎಸ್ ನಮ್ಮ ರಿಟರ್ನ್ ಬತ್ತ ಜವನೀರ್ ಮಾತಾ ಬೇರೆ ಎಂಚ ಎಕ್ಸ್ಪೀರಿಯನ್ಸ್ ಎಂಚ experience super wonderful marvellous ಆನ ಲೈಫ್ ಲೈಫ್ ಮೂಲ ಬಂಜಿ ಇತ್ತಿನ ಪೂರ ಕೋರಿ ಅಲೆ ಮೇಲೆ ಸಬಾಸ್ ಅವು ಪಾಯಿಂಟ್. ಸೊ ಬೇರೆ ಪಾತಿರ್ದು ಚಿನ್ನೋರು ಪಾತಿರ್ಗ ಪಲ್ಲೆ ಪಲ್ಲೆ ಮೀನು ಎಂಚ ಡಿಸಪಾಯಿಂಟ್ ಅಣ್ಣ ಮೀನು ಗಾಳಿ ಇತ್ತು ಅದು ಅಂಚ ಪತ್ತರ ಆಯ್ತು ನಮ್ದು ಈ ಕಡೆ ಪತ್ತಗಣ next time try ಮಾಡ್ಬೋದು ಮಲ್ಪುಗ ಓಕೆ. ಸೊ ಒಂದು ಮರಿನೆಲ್ಲ ಕಾಂಡಿದ ವ್ಯೂ ಅಂಚಿ ಇಂಚಿ ತೂನ ಪೂರ cruise boats ships ಅಂಚ ದಾದಲ ಗೈಸ್ ಬತ್ತನಿಗೆ ಮಸ್ತ್ ಖುಷಿ ಅಂಡು ಒಂಜಿ ಎಡ್ಡೆ ಸೋಗುದು ಒಂಜಿ ಇಂಟ್ರೋ ದೆಪ್ಪೆರೆ ಅಂಡು ಅಂಚನೆ ಒಂಜಿ ಅದೊಂದು ಸ್ಪೆಷಲ್ ಮಲ್ತ ಇದು ಖುಷಿ ಅಂಡು ಮಸ್ತ್. ಓಕೆ ಮನಸ್ಸು ಕೊಂಚ ಖುಷಿ ಅದು ಅದು. ಸೊ ಬೇರೆ ನಮ್ಮ ಸಾರಥಿ. ಸೊ ಬೇರೆ ಕೊಂಚ ಮಲ್ಲ thanks ಬಂದಿಲ್ಲ ನೆಕ್ಸ್ಟ್ ವೀಕ್ ಅಂಡ ಪಿರ ಬರೋದಿಲ್ಲ ಇನ್ಶಾಲ್ಲ ಮೋಕದಮ್ಮ. ಸೊ ನೆಕ್ಸ್ಟ್ ಬತ್ತನ ಫುಲ್ ಕಂಪ್ಲೀಟ್ ಉಲ್ಲ ಯಾರು ಮೀನು ಪತ್ತವ ನಡೆ ಪುಟ್ಟ ಶೋರಲ್ಲ ವೆದರ್ ಓಕೆ ಇಟ್ಟು ನಮಗೆ ಎಂಚಲ್ಲ ನಮ್ಮ ಪತ್ತ ಓಕೆ. ಸೊ ನಮ್ಮೈತೆ ಮುಲ್ಪ ಪೋಂದಿಲ್ಲ ನೆಕ್ಸ್ಟ್ ತೂಕೋದು ಅದ್ರ ಲೆನ್ಸ್ ಗೊತ್ತುಜಿ ಅಲ್ಪ ಮೀನು ಕಂಟಿನ್ಯೂಷನ್ ಇತ್ತು ನಮ್ಮ ಅನ್ಪುಗ ಓಕೆ ಬಾಯ್. ಸೊ ಈ ಬೋಟುಡು ಕ್ರೌಡ್ ಜಾಸ್ತಿ ಸೊ ನಮ್ಮ ನೆಕ್ ಬೋಯ್ ಈ ಬೋಟುಡು ಎಲ್ಲ ಐಶ್ವರ್ಯದ ರೈಟ್ ಸೈಡ್ ದೀಪನ ಕಾರ್ ಮೆಲ್ಲ ನೆತ್ತ ಡೋರಿಜ್ಜಿಗೆ ಡೋರಿಜ್ಜಿ ಒಂದೊಂದುಲ್ಲೆ ಲಾಕಿಜ್ಜಿಗೆ ಎತ್ತನ ತೋಜದ್ದು ಬಂದಿರಂಡ. ಸೊ ನಮ್ಮೈತೆ ನೆಟ್ಟೆ ಮಿತ್ತು ಬೈ ಮೂಲಿಂಚ ಬೊಯ್ಲಿಗನೆ ಸ್ಟೇಟ್ಸ್ ಬರ್ತೋಡು ಸ್ಟೇಟ್ಸ್ ಬರ್ತದೆ ಯಾಬ ಒಂದು ಮಿತ್ತದ ವ್ಯೂ ಇಂಚ ಅಲ್ಪ ಸೋನು ಫೋಟೋ ಶೂಟ್ ಒಂದು ಮುಲ್ಲಿಗ್ಲು ನಂಚಿ ಇಂಚಿ ಪೂರ ಮಲ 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 ಬಿಲ್ಡಿಂಗ್ಸ್ ವೈಬೆ ವೈಬೆ. ಸೊ ಮೂಲು ಇಂಚ ಫುಲ್ ಒಂದು ನಮಗೆ ಗಾಡಿ ಬಿಟ್ರೆ ಬಂದು ಅದರ ಮನ ಗಾಡಿ ಎದ್ದು ನಿಂಚ ತೋಜನ್ ಪ್ಯಾ ಪ್ಯಾ ಹಾರ್ನ್ ಹಾಕಿದ್ ಪೋನಾನ್ ಅಂಚ. ಸೊ ಮೂಲೆ ನಮ್ಮ ಒಂಜಿ ಸೈಟ್ಲು ಉಂಟು ಗೈಸ್ ಮರಿನಾ ಎನ್ನ ಒಂಜಿ ಸೈಟ್ ಉಪ್ಪುನ ಮೂಲೆ ಮರಿನಾಡಿ ಬೇರೆ ನಮ್ಮ ಕಂಪನಿದ ಬೇತ ಸೈಟ್ಲು ಉಂಟು ಮೂಲು ಮರಿನಾಡು ಒಂಜಿ ನಮ್ಮೊಂದು ಬರಿತವೆ ನಮ್ಮವೇ ಒಂದು ಒಂದು ನಮ್ಮವೇ ಈ ಸೈಟ್ ಅಂಚ ಎಡ್ಡೆ ಗಾಲಿ ಉಂಟು ಎಡ್ಡೆ ಖುಷಿ ಆಪುಂಡು ಇಟ್ಲಿಕ್ಕೆ ವಾಯ್ಸ್ ಕ್ಲಾರಿಟಿ ಬರ್ಪುಣ ನಿಂಗೆ ಗೊತ್ತುಜ್ಜಿ ಅಂಡ ಒಂಜಿ ಸ್ಪೆಷಲ್ ಡಿಫ್ರೆಂಟ್ ಅದು ಇತ್ತಿನಂದು ಎನ್ನೆ ಈ ವ್ಲಾಗ್ ಹೆಂಗೆ ಅಂಚಂದ್ರೆ ಆಪುಂಡು ಬೊಕ್ಕ ಗೊತ್ತಿಜ್ಜಿ. Yes guys, happy news. So ನಮ್ಮ ಇತ್ತೆ ರಡ್ಡು ಗಾಡಿ ರಡ್ಡು ಕಾರಡು ಫಿಶಿಂಗ್ ಒಂದು ಬಿರಂಜಿ ಜಾಗೆ ಪೋಂದಲ್ಲ ಮೂಲು ಪೋಂಡ ನನಗೆ ಓ ಓ ಜಾಗೆ ಇನ್ನುತ್ತಾರೆ ಓ ಜಾಗೆ ಸಡಪ್ ಜದ್ದಫ್ ಜದ್ದಫ್ ಮೀನು ಬತ್ತಿರ ಪೋಂದುಲ್ಲ ಅಂತ. ಸೊ ಅಂಚೆ ಅಂಚೆ ಸೈಡ್ ಇತ್ತೆ ಪೊಗ್ಗುನು ಕುಲ್ಲುನು ಜದ್ದಾಫ್ಗೆ ಪೋಪುನು ಜದ್ದಾಫ್ಗೆ ಮೀನು ಬತ್ತಾರೆ ನಮ್ಮ. ಎಸ್ ಗೈಸ್, ನಮ್ಮ ಎತ್ತದ ನಮ್ಮ ಫಿಶಿಂಗ್ ಸ್ಪಾಟ್ಗೆ ಮೂಲು ಸುನಿಲೇರ್ ಸ್ಟಾರ್ಟ್ ಮಾಡಿದಿರಿ ಫಸ್ಟ್ ಮಾಡಿದಿರಿ. ಹೇಗಿತ್ತು ಫಸ್ಟ್? ಹಾಂ, ಫಸ್ಟ್ ಹಾಕಿದ್ದೀನಿ. ಹಾಕಿದ್ದೀರಾ? ನೋಡೋಣ ಹೇಗೆ ಬರ್ತದೆ ಅಂತ. ಸೊ ಇನ್ನು ತೀರ್ಮೂಲ ಮಂಕಿ ಕ್ಯಾಪ್ ಪಾರ್ದು ರೆಡಿ ಆತೀರು. ಅಂಚನೆ ನಮ್ಮ solo photo file ಯಾರನ್ನ ಗೋಪ್ರೋ ದೀತೀರಲ್ಪ ಎಂಚ ಅಯ್ಯೋ ಚಳಿ ಜೋರುಂಟು, ಜೋರುಂಡ ಚಳಿ ಭಯಂಕರ ಉಂಡು ಭಯಂಕರ. ಅಂಚ ಮೂಲು ಚೂಂಡದ ಕೆಲಸ ಪೂರ ಮಿಕ್ಸ್ ಆತಂದು ಓಲ್ ಉಂಡುಂದು. Yes guys, so first the ಮೀನು. Yes, come on come on come on come on come on ಬರ್ಪುನೆಟುಂಡು. S ಇಜ್ಜ ಆಯನ ದಿಕ್ಕೊಂದು ಓ ದೇವ ಆಯ್ನ ಹೋಯ್ತದನ್ನ ಏ ದೇವ ನೀವು ಮೀನು ಹತ್ತೊಂದು ಬಲ್ಲ ದಿಕ್ಕೊಂದು ನೋಡ್ಕೊಟ್ಟಿ ಮಲೇಜ್ ಮಲೇಜ್ ಪಿರಂಜಿ ಉಂಡು ಗೈಸ್. ರಡ್ಡ ಟೈಪ್ ಫಿಶಿಂಗ್ ಬರ್ಪುಂಡು. ಒಂಜಿ ಇಂಚ rod reel fishing, ಪಿರಂಜಿ normal fishing. ಇಂಚ ನಮ್ಮ ನಾರ್ಮಲ್ ಚೂಂಡ ಇಂಚ ಪಾಡ್ದು ಎತ್ತು ತಪ್ಪು ಇಂಚ ಸುಂಕ ಇಂದು ಬೇರೆ ಮಾತ್ರ ಸ್ಪೆಷಲ್ ಸ್ಕಿಲ್ ಉಂದು. ನೆಟ್ಟಿದೆ ಮೀನು ಬತ್ತನ ಕೈಟ್ ಹೋಯ್ಪುನು. S first hit. ಇಂಚಿ ಇಂಚಿ ದೋಸರು ಮೀನೆ ತೇಡೆ ಪೂರ ನಿನ್ನ ಪೂರ ತೇಡೆ ನಾನು ಪುಲಿ ಮುಂಚೆ ತೇಡೆ. ಎಸ್ ಫಸ್ಟ್ ಮೀನು ಇಂಚ ಬಿಡೋಣ. ಸುರ್ತ ಮೀನು ಬಿಡ್ಕ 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 ಫಸ್ಟ್ ಫಸ್ಟ್ ಮೀನು ಬಿಟ್ಟು ಕದಿಕೊಂಡು ರಮುನ್ ಅವು ಪೋಂಡ ಬತ್ಕೊಂಡೈತೆ ಕೂಡ ತಾನೆ ಅದಕ್ಕೆ ಅವು ಈಗ ಓಲು ಬೈಟ್ ಮಾಡ್ತು ನಾವು ತಗೊಂಡು ಅದು ಮಸ್ತ್ ದೊಂಡೆದ ಅಂಚಿ ಬೋದಿತ್ತು ನಮ್ಮ ಖಾಲಿ ಬಾಯ್ದ ಜಾಗೆ ಕಂಡ ಬದುಕೊಂತೀರ. ಎಷ್ಟು ನಮ್ಮ ಫಸ್ಟ್ ಮೀನು ಪಿರ ಬುಡಿಯ ಯಾ ಅವು ತೇಡನ ತೇಡೆ ಅವು ಒಂದು ತೇರ ತೇರ ಚಾಲಿ ತಿಮಿಂಗ್ಲನ ಸೋಣ ತಿಮಿಂಗ್ಲನೆ ಮೇನ್ ಮೇನ್ ಜನ ನನ್ನ ಬರಡತ್ತೆ ಜಪ್ಪಡತ್ತೆ ಮೇನ್ ಜನ ಅವಳು ಕಡೆ ಹೋಟೆಲ್ ಲೈಫ್ ಗೊತ್ತುವೆ. ಫಸ್ಟ್ ಟೈಮ್ ಅತ್ತೆ ಫಸ್ಟ್ ಟೈಮ್ ಪೂರ ಆಪ್ ನಂಚ ಸ್ವಾಹ. ಎಸ್ ಅಂಜಿಂಜಿ ತೊಯ್ತೊಂದುಲ್ಲೇರು ನಮ್ಮ ನಾನು ಹೋಯ್ತೀನಿ ಅಂದು ಅಂದ ಅಂದ ಅಜ್ಜಿ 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 ಇದು ಕ್ಯಾಚ್ ಇದು ಕ್ಯಾಚ್ ಇದು ಕ್ಯಾಚ್ ತಿಕ್ಕದುಂಡು ತೆಗೆದನ್ ತೆಗೆದು ತೆಗೆದನ್ ಅಲ್ಲೇ ಮೀನು ಬೋರ್ಡ್ ಮಾತ್ರ ಮೀನು ತಿಕ್ಕದನ್ನ ದಾದ ವಿಷಯ ಏನೇ ಕಡೆ ಬಂಡೆ ಅಬೌಟ್ ರೈಟ್ ಆರು ವೈತರೆ S S S S ಅದಲ್ಲ ಬಂಗುಡೆ, ಬಂಗುಡೆ. ಬಂಗುಡೇಕಂಡು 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 ಸಿದ್ದಿಗಿರಿಗೆ ಬಂಗುಡೇಕಂಡು. ಬಂಗುಡೆನಾ? ಓ ಮೀನು ಓ ಮೀನು ಓ ಬಂಗುಡೆನಾ? ಬಂಗುಡೆನಾ? ಓ ಬಂಗುಡತ್ತು ಅಂಚೆ ಬೆತ್ತು ಉಡ್ಲಿ ನೆಕ್ಸ್ಟ್ ದೈಕ್ ಮಾಡೋದು ಗುರ ಇದೆ ಪೊಡ ಅವೇನೇ ಕಟ್ಟುದಾಕ್ತಿ ಬಂಗುಡತ್ತು ಕೆಂಪುಟ ತೆಗಿಲ್ಲ ತಿಕ್ಕದಂಡ್ರಿ ಇಡಿರ್ಲಿ ಲೇ ಜನ ಇವನು ಹೌದು. First ಮೀನು ಉಂಡು ಫಸ್ಟ್ ತೊಟ್ಟೆ ಉಂಡು ಫಸ್ಟ್ ಆಯ್ತು ಬಸ್ ಇಂದತ್ತು ತಟ್ಟೆ ಉಂಡು ನಮ್ಮ ಐಸ್ ಬಾಕ್ಸ್ ಉಂಡು ಪೂರ್ಣ ಬಾಕ್ಸ್ ಇತ್ತಲ್ಲ തുട്ടുണ്ട് തട്ടുണ്ട് എക്കടത്തെ മീൻ അങ്ങനെ ശാസ്ത്രീയമായി നമ്മൾ മീൻ പിടിച്ചു. ನೆಕ್ಸ್ಟ್ ದೇಕ ಅದು ವೆಯ್ಟಿಂಗ್ ಅಂತಂದಿಲ್ಲ ತೂಕ. ಎಸ್ ಮೂಲೊಂಜಿ ಕ್ಯಾಚ್ ಅಂಡ್ ಸುನಿಲ್ ರೇಗು ಪತ್ತ ಒಂದು ಏರ್ ನಾನು ಕನ್ಫ್ಯೂಷನ್ ಮೀನು ಮಾತ್ರ ಭಾರಿ ಹೋಗುನು ಅದೇ ಕೊರ್ಕ ರೇ ಅರೆಗೆ ಕೊರ್ಕ ಸಬಸ್ നല്ല പടക്ക മീൻ ഇതാ കണ്ടോളി കണ്ടോളി. ഞാൻ അതിന് പിടിച്ചു സുനിലേറെ ഈ കൈ ನಾನು ಗೈಸ್ ನಮ್ಮ ಇದ್ದ ದಕ್ಕುವ ತುಲಿ ಒಂದು ಕೈ ಬಿಡ್ರೆ ಇಲ್ಲಿ ಯಾವ ಕೈ ಬಿಡ್ತು ನೂರು ಬಿಡು ಅದೇ ನೂರು ಬಿಡು ಶಾರ್ಕ್ ಶಾರ್ಕ್ ನೆನೆ ಈ ಬೆಳೆ ತಿನ್ಬೋದು ಸುಮ್ಮನೆ ಮಂಡಿ ದರ್ದು ಏ ಬಿಟ್ಟಿದೆ ನಾನು ಇತ್ತೆ ಇತ್ತೆ ತುಲಿ ತಿಕ್ಕಣ ಹಿಟ್ಟಂಡ ಫಸ್ಟ್ ನಮ್ಮ ರೀಲ್ ಫ್ಲಾಪ್ practice makes man please please ಆವಂದೆ ಕೊಂಚ ಟ್ರೈ ಆಯ್ಜಿನ ಬೊಕ್ಕ ಬೊಕ್ಕ ಮುಟ್ಟು ನೆಜ್ಜಿ ಅಂಡ ಆಯ್ಜಿನ ಆಯ್ಜಿನ ಮುಟ್ಟು ನೆಜ್ಜಿ ಸತ್ಯ ಸತ್ಯ ಮಾರೆ ಕೊರ್ಪೆ ಮಾರೆ ಕೊರ್ಪೆ ಮಾರೆ ಅಂಚ ಪರ್ಫೆಕ್ಟ್ ಥ್ರೋ ಮಲ್ತದು ರೈಟ್ ರಾಡ್ಲರ್ ಇಲ್ಲ ಪಾತೊಂದು ಸ್ವಲ್ಪ ಮೀನಿಗೆ ಕೂಡ ಇಂತಜಾರ ಕರ್ರೆ ಹೇ ಹೇ ಅಮ್ under the guidance of ವಿಣುತೇರ್ and ಸುನಿಲೇರ್. ಹಾಂ ಎಸ್ ಹಾಂ pot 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 ಆಯ್ ಸಬ್ಬಾಸ್ ಅವು ಒಂದು ಓಕೆ ಒಂದಂತೆ ಮಲ್ಲ ಉಂಡು ಇಜ್ಜಿ ಒಂದು ದೂ ಮೀನು ಒಂದು cat fish English English ಅಡೆಗೆ ತಿರ್ಗಾಯಿ ಎಂದು ಇಂಗ್ಲಿ ಅಕ್ವೇರಿಯಂ ಗಾಡಲ್ಲಿ ಅಕ್ವೇರಿಯಂ ಅಗ್ಗಿಡ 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 ಕಂದದ ಕಂದದ ಒಂಜಿ ಕಂತ ಆ ಉಲೇ ಉಂಡ ಅದು ಬೈಕ್ ಉರಿ ಮಾಡ ಗೈಸ್ ಮೂಲೊಂಜಿ ನಿಕ್ಲೆಗ್ ಒಂಜಿ ಸ್ಪೆಷಾಲಿಟಿ ತೋಜವೆ ನಿಕ್ಲೆಗ್ ಆ ಕಾರ್ನರ್ ಹಿಡ್ದು ಮುಲ್ಪಡ್ದು ಇಂಚ ಬರ್ತದು ಆ ಕಾರ್ನರ್ ಮುಟ್ಟಲ್ಲ ಫಿಶಿಂಗ್ ಫ್ರಿಕ್ಸ್ ನಕ್ಲು ಉಳ್ಳೀರು ಆತ ಬರ್ಪೀರು ಫಿಶಿಂಗ್ ಮುಳ್ಳು ತುಲಿ ಮುಳ್ಳು ನಮ್ಮ ಜವನೀರು ಪಾಡೊಂದು ಉಳ್ಳೀರು. ಸೊ ತಿಕ್ಕಿಣಿತೆ ಕೆಲವು ಮೀನು ನಮಕ್ ಅಂಚ ಖುಷಿ ಆಪುಂಡು ಮತ್ತು ಫಿಶಿಂಗ್ ಮಲ್ಪರೆ ದುಬೈದ ನಮ್ಮ first first fishing ಎಂಬತ್ತನೇದು ಬೊಕ್ಕ ಮಸ್ತ್ ಖುಷಿ ಆಪುಂಡು. ನಾನೊಂಜಿ ಚಾಮಲ್ ಬೋಡು ಅಕಲ್ ಪೋತಿರ ಕಣ್ಣಾರೆ ಆಯ್ತು ಚಾ ಬರ್ಕ. S mister solo ಫೋಡೋ file ಚಲೋ ಪಾಡ್ ಐಸ್ ಬಸ್ ಏನು ಹೋಯ್ತು ದಿಂಚ ಒಂಜಿ ಸ್ಟೈಲ್ ಝೊಂಕ ಹೊಡಿತ 3 2 1 ಗೋ ಥ್ರೋ. ಸಬಸ್ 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 ಸಬಸ್. ಎಸ್ ನಮ್ಮ ಸೋಲೋ ಫೋಟೋ ಫೈಲ್ನ ಸತತ ಮೂರನೆಯದ್ದು ಭಯಂಕರ ಪೂರ್ವ. ಸಬಸ್ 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 ಸಬಸ್. ಇತ್ತೆ ನಮಕ್ ಸುನಿಲ್ ಪನ್ಪೇರು fishing the basics. ಅದೇ ಬಲ್ಲೆ ಇಂಚ ಪತ್ತೇರು ಬಲ್ಲೆ ಆರು ಬಿಗಿನರ್ ಆರ್ ಇನಿ ಅತ್ತ ಆರು ಪನ್ಪೇರು ಇತ್ತೆ ಈರು ಈರು ಪನೋಡು ಪಂಪ್ನಂಚಿನ ದಾಲ ಇಜ್ಜಿ ಒಂದು ದಾದ ಪಂಡ ಈ ಒಂದು ಪಾರ್ಟ್ನಾಗ actually net sizes ಮಾತ್ರ ಉಂಟು ಬೇತೆ ಬೇತೆ ಸೈಜಸ್ ಉಂಟು. ಹಾಂ ಇದೆ ಈ ಬಾಡ್ನ ಏತ್ ನಂಬರ್ 16 ನಂಬರ್ ದ ಗಾಲ 16 ನಂಬರ್ ದ ಗಾಲ ಓಕೆ ಬೊಕನೆತ್ತ ಈರ್ನ ಬಲ್ ಬಲ್ ಒಂದು ನೈಲಾನ್ ಅತ್ತೆ ಓಕೆ ಕಾಟನ್ ದಲಕ ಓಕೆ ಈಗ ಕಟ್ಟ ಆಪುಜಿ ಹಾ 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 material ಐಟ್ ಡಿಫರ್ ಡಿಫರ್ ಆಪುಂಡು ಡಿಫರೆಂಟ್ ಬೊಕ ಈ ಸೆಟ್ ಇದಾದ ಅನ್ಪುಂಡು ನಮ್ಮ ತಿರ್ಗಾವತಿ ಓ ಐತ ಹೈಟ್ ನಮ್ಮ ವೀಲ್ ಅದೇ ವೀಲ್ ಐತ ವೀಲ್ ಬೊಕ ಈರ್ನ ಮೂಲು ಐಕ್ ವೆಯ್ಟ್ ಪಾಡುವಿರುತ್ತೆ ಕೌಂಟರ್ ವೆಯ್ಟ್ ಹೌದೇ ಅವು ವೆಯ್ಟ್ ಪಾಡ್ನಂಡ ಜಿನ ತಿರ್ತು ಪೋಪುಜದೆ ಹಾ ಅಂದು ಗಾಳ ಓಕೆ ಅಂಚದೆ ಈರ್ ಲಾಸ್ಟ್ ವೀಕ್ ಮೂಲೆ ಪಾಡ್ದು ಲಾಸ್ಟ್ ವೀಕ್ ಮೂಲೆ ಪಾಡ್ನಿ ಮಲ್ಲ ಒಂಜಿ ತೊರಕೆ ಹೋಯ್ತದ ತೊರಕೆ ಮಲ್ಲ ಸೊ ಮೂಲಂಜೆ ನೀ ಜಾಕೆಟ್ ತಿಕ್ಕೊಂಡು ಹಾಂ ಈ ಜಾಕೆಟ್ ತಿಕ್ಕೊಂಡು ಎಸ್ ನಾಷ್ಟ ಬೈನಾಗ್ಲೂ ಒಳ್ಳೆಯದು ನಾಷ್ಟ ಬೈನಾಗ್ಲಲ್ಲ ಬೈಜೀರ್ ಸೊ ಗೈಸ್ ಗೊತ್ತಾನದೆ ಬೇಸಿಕ್ಸ್ ಇಂಚನೆ ನೆತ್ತ ಬೊಕ ಬತ್ತನ ಮೂಲು ಪ್ರಾಕ್ಟೀಸ್ ಆಪುಂಡು ಸೊ ನಿಗ್ಲ ನಿಯರೆಸ್ಟ್ ಒಲಂಡ ಉಂಡ ರೋಡ್ ಇಲ್ಲ ಪಾತೊಂದು ಪೋಲೆ ಅತನ ದುಬೈ ಡೈರಲ್ಲಿ ಇತ್ತರ ಸೀಡಿ ಇದೆ ಬಲ್ಲಿ ಐತಾರ ಅನಗ ನಮ್ಮ ಮುಳುಪುವ ಅಲ್ವಾ ಇಂಚ ಗೈಸ್ నేను ಸುರು ಫಸ್ಟ್ ನೆಗೆ ಪಾಡ್ದೆ ಈಗ ಟ್ವಿಸ್ಟ್ ಮಲ್ಪುನಿ ಇಂಚ ಟ್ವಿಸ್ಟ್ ತೊಲ್ಲ ಪಾಡ್ಲೆ ಓಕೆ ಇಂಚ ಲಾಕ್ ಓಯ್ಬ್ಲೆ ಸೆಟ್ ಗಾಳ ಟೈಟ್ ಅಂಬುನ ಇಂಚ ಫೈನಲಿ ಎಸ್ ಸುನ್ಲೇರಿಗೆ ದಿಕ್ಕನ ರಡ್ಡು ತೇಡೆನಾ ತೇಡೆ ಇಂದು ಒಂದು ತೇಡೆ ಇಂದು ಪಲೈ ಮೀನ್ ಪಲೈ ಮೀನ್ S great success ಎರಡು ರಡ್ಡು at A time ಪಲಾಯ ice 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 ಬಲ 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 ಎಸ್ ಒಳಗಡೆ ಯೋ yes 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 guys ಮೂಲೊಂಜಿ ಮಲ್ಲ ದಿಕ್ಕಂಡು ಎನ್ನ ಮಂಡೆ ಉಂಡು ಗೊಬ್ಬರ ಒಂದು ಬೂತಾಯ ಐಸ್ ಮಲ್ಲ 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 ದಿಕ್ಕು ಮಲ್ಲ ಸಬಸ್ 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 ಏವ ವಾ ಬ್ಯೂಟಿ shining star ಅಲ್ಲ ಬಾಬಾ ಎಂಚಿನೆ ಪಲ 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 ಅನ್ಪುಂಡು ನೈಸು ನೀರುಡು ಕೂಡ ಇಂದು ಒಂದು ಒಂದು ಯಾರೊಂಜಿ ಪತ್ತ ನೋಡ ನೀನು ಕ್ರೆಡಿಟ್ ಇದೆ ಹತ್ತಿ ಹತ್ತಿ ಎಸ್ ನಾನಲ್ಲ ಬತ್ತನ್ ಜವಾನಿರ್ನು ಕಾರೆಯಲ್ಲಿ ಬತ್ತೀರಿ ಎಂಕ ಮೀನು ತಿಕ್ಕಂಡೆ ಓಯ್ ಓಯ್ ಹ್ಯಾಪಿ ಮೀ ಯೋ ಎಲ್ಲಾರ್ಪುಣ ಎಲ್ಲಾರ್ಪುಣ ನನ್ನ ಫಿಕ್ಸ್ ನಿನಗೆ ಈ ಮೀನು ಎಂಚೂರು ಎಂಚೂರು ಹೋಳಿಕ್ಕೆ ಇಜ್ಜೇರಿ ಎಂತನಿಗೆ ಎಂತುಳಿ ತಿಳಿಪುಣ ಕುಕ್ಕು ಕುಕ್ಕು ಗೈಸ್ ಈ ಮೀನು ಸರಿ ತುಳಿಗೆ ಒಂಚೂರು ಮೇರೆ ನಮ್ಮ ಸ್ವಾಮಿ ಅಜ್ಜ ಎಸ್ ಮೊಟ್ಟೆ ಕರಿಲ ಪರೋಟಲ ಚೂರು ಬ್ಯಾಟಿಂಗ್ ಆಲ್ಪುಗ ಸೋಕುಡು ಜಗತ್ತುನು ಬರ್ತದೆ ನಿನ್ನು ಮೆತ್ತೊಳಗೆ ಪಡದ ಸೋಕುಡು ಪರೋಟ ನಂಚ ದಿಪ್ಪುನು ಇಂಚ ಇಂಚ ಮುರ್ತವನು ಇಂಚ ದಿಪ್ಪುನು ಹ್ಞೂ ಡೈಜೆಷನ್ ಎಸ್ ಮೀನು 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 ಎಸ್ ಸವಾಸ್ ರಡ್ಡಿ ವೆರಿ ವೆರಿ ಒಂಜಿ ಸುನ್ಲೇರ್ನ ಸೊ ನೇ ನೇನು ಬತ್ತೋನ್ಯಾ ನಾನು ಮೀನು ದೆಪ್ಪೆ ಓ ತಿನ್ನಮ್ಮ ಬೇಗ ಬೇಗ. Set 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 ಬೇಗ ಬೇಗ. ದಿಪ್ಪ್ಯ ದಿಪ್ಪ್ಯ ನನ್ನ ಗೋಪುರ ತಿಂಚ ಅನ್ಬಾಕ್ಸಿಂಗ್ ತೂಲ ಹೋತನ. ಸೈಜ್ ತಿಕ್ಕೊಂದುಂಡದೆ. Hello guys, how are you? Hello ಎಂಡ್ರೆ ಏನೇನು ಬರ್ತೇನೆ ತೋಜಾರೆ ಬನ್ನಿ. ಏತ್ ನಿಮಿಷ ಅಂಡಿ ಎಕ್ಸ್ಪೋರ್ಟ್ ಅಪ್ಪಜಿ ಬೇಕು. ಎಕ್ಸ್ಪೋರ್ಟ್ ದಾಯ ಬನ್ನಿ ಆಲ್ರೆಡಿ ನಮ್ಮ ಇಂಪೋರ್ಟ್ ಮಲ್ತದ. ಹೊರಗೊರಿಯಾ ಹೊರಗೊರಿಯ ಅಂತ ದೇವರ ಮಾರೆ ಹೊರಗೊರ್ನ ನಾನು ಸುಳ್ಳಿರೊಬ್ಬರು ಕಷ್ಟ ಬರ್ತದೆ ನಾಯಿ ಕ್ಯಾಮರಾ ಕೊಡುಕ ಸೋಯ್ ಒಂಜಿ ಪತ್ತು ಪೈಸದ ಮೀನು ಬರ್ತದೆ. ವಿಷಯ ನಿನ ಗೊತ್ತುಂಡ ಮೀನು ಬತ್ತೇರ ಪೋಯರಾನಗ ಮೀನು ತಿಕ್ಕದಾಯ ಬುಕ್ಕ ಮೆಲ್ಲ ಪೋಪುನ್ ಕುಂಟು ಬತ್ತೊಂದು ಬತ್ತೆ ಬತ್ತೆ ಮೂಲು ಬಂಗವರ್ಪುನು ಖಾಲಿ ಮೂರು ಜನ ಮೂಜಿ ನಾಲ್ಕು ಜನ ಬಂಗವರ ಅದ್ರಲ್ಲಿ ಒಂಜಿ ಸುನಿಲೇರು ಬುಕ್ಕೊಂಜಿ ನಮ್ಮ ಹೋಲೋ ಸೋಡಾ ಫೈಲ್ ಬುಕ್ಕೊಂಜಿ ವಿನುತೇರು ಬುಕ್ಕೊಂಜಿ ಅವು ಆಪೆ ಒಂಜಿ ಮೈಲ್ ದೂರ ಒಂಜಿ ಸಿದ್ದಿಕೇರು ನುಲ್ಲೇರು ಅರ ದೆಂಗುದುಲ್ದಿರು ಈತ ಜನನೇ ಸತ್ಯ ಪನ್ಪುನು ಈತೇ ಜನ ಬಂಗವರ್ಪುನು ಇಂಬೆ ಖಾಲಿ ಗುಂಟು ಬತ್ತದು ಪೋಪುನು ಇಂಬೆ ಖಾಲಿ ಗುಂಟು ಮೀನು ದೆಪ್ಪುನೆ ಡುಪ್ಪುನು ಮೀನು ಹೊತ್ತು ಮಲ್ಲ ಮಲ್ಲ ವಿಪರೀತ ಅವು ಮಲ್ಲ ಮಲ್ಲ ಮೀನು ಬನ್ನಗ ಮತ್ತು ಅವು ಪ್ರೋ ಬೋರ್ಡ್ ಅಪ್ಪು ಅಂಚ ಸುನ್ಲಿರಂಚ ಏನೋ ನುಂತಾಯಿನ್ ಅರಿಗೆ ಏನೋ ಮಿತ್ತೊಂಜಿ ವಿಶ್ವಾಸ ಬರ್ತದೆ ಮೀನು ನಾವು ಹುಷಾರುಳ್ಳೇರು ಅಂಚ ಅತ್ತೆ ಸುನ್ಲಿರ ಮೀನು ಈಜೆ ಕಡುಕು ಮಾತ್ರ ಪೂರ ಮೀನ್ದೆಲ್ಲ ಅನ್ಬಾಕ್ಸ್ ಮಾಡ್ತೇನೆ ಮಲ್ಲ ಮಲ್ಲ ಮುಳ್ಳುದ ಮೀನು ಖುಷಿಯನ್ ಈ ಅಂಚನೆ ಕಲ್ಪುನು ಅಂಚನೆ step by step ಕಲ್ತದೆ ಏನೋ ನಂಜಿ ಅಂಚ ಒಂಜಿ ನೆಕ್ಸ್ಟ್ ಒಂಜಿ ನಾಲ್ಕು ವಾರ ಫುಲ್ ಪ್ರೋ ಅನ್ಪೋರದ. ಹಾಂ ನೆಕ್ಸ್ಟ್ ನನ್ನ ಮೀನ್ದ ನಮ್ಮ ಪ್ರೋ ನೆಕ್ಸ್ಟ್ ನಮ್ಮ ಪ್ರೋ ಫಿಶಿಂಗ್ ಮಲ್ಪೇರು pro fishing solo photo file ಇನಿ ಮಾತ್ರ ಏನೇನು ಏತ್ ಬತ್ತೀರಿ ಫಸ್ಟ್ ಅಟೆಂಪ್ಟ್ ಇಡಿ ಎಷ್ಟು ಹಿಡಿದ್ರಿ? 10 ಹತ್ತೀರ ಅವರು 10 ಹತ್ತೀರು 10 10 ಮೀನು ಸಂಜ ಅಷ್ಟೇ ಇಜ್ಜಿ ಬತ್ತೀರಿ ಇಂಬೆ ಒಂಜಿ ಕೋಲದುಲಿ ಇಂಬೆ ಫೋಟೋ ಶೂಟಿಗೆ ಬತ್ತಲಿಗೆ ಹೆಜ್ಜ ಮದಿಮೆ ನಂಗೆ ಹೊಡು ಅತ್ತೆ ನಿಕ್ ಮೀನು ಹತ್ತಿರ ನನಗೆ ಸರ್ವನೇ ಹೊಡ ಯಾರು ಮಾತೆರೆಗ್ಲ ಇತ ಈ ತಗೋಫಾರ್ದು IT ತಗೋಫಾರ್ಡ್ ಬಲ್ಲೋ ಇಪ್ಪ ನಮ್ಮ ಸೈಡ್ ಲೋರಿ ಉಂಟು come on come on come on ಮನ್ಪೆ ಅಂಚ ಅಂಚ ಪ್ರೋತ್ಸಾಹ ಪ್ರೋತ್ಸಾಹ ಮಲ್ಜೆ ಪೋ ಪೋ ಅದು ದಾನಿ ಮುಟ್ಟ ಮಂತಂದಲ್ಲ ಪೋ ಬರೋರೆ come on you can do it you can do it. ನಮ್ಮ ಒಳ್ಳೋರಿ ಆರು ಮಲ್ಲ ಜಾಮ್ ಅತಿ ಏಪ ಇರ್ನ ಇರ್ನ ದಾಲ ಉಂಡ ನಿಗಲಿ ನೆಕ್ಸ್ಟ್ ಬಣ್ಣ ನಿಗಲಿ ಸ್ಟಿಕ್ ಕಂತಾರ ಕಂತಾರ ಸ್ಟಿಕ್ ಇರು ಸ್ಪಾನ್ಸರ್ ಅಂಪೋರಿಗೆ ನೆಕ್ಸ್ಟ್ ಇಂಕ್ ಒಂಜಿ ನ್ಯೂಸ್ ದಿಕ್ಕಂಡು ಯಾರು ಏನು ಪನ್ಪು ನಿಂಗೆ ಗೊತ್ತಾಂಡು ನೆಕ್ಸ್ಟ್ ದತ್ತಿಗೆ ಒಂಜಿ ರೀಲ್ ದತ್ತು ಕೊರ್ಪ ಬಾರಿ ಬಾರಿ ಪರಿಶ್ರಮ ಮಂತೊಂದುಲ್ಲೆ ಪಂಡ ಮೀನು ಪತ್ತರ ಬಾರಿ ಬಂಗಾರ ಬಂಗ ಹೆಂಗ್ ಬತ್ತೀರಿ ಮೀನಿಗೆ ಎತ್ತು ಹೌದು ಎಪ್ಪು ನಂಗೆ ಒಂಜಿ ಟ್ಯಾಲೆಂಟ್ ಗೊಚ್ಚ. Yes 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 ಪಿರಂಜಿ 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 ಎಕಡದ ಮಿಸ್ ಅನ್ನ ಮಲ್ಲೆಜ್ಜಿಂದಾರ ಪಿರಂಜಿಗೆ ಬೈದೇರು ಯಾಪೆ ಉಂಡುಂದೆ ಮೀನು ಇರು ಪ್ರೋ ಇರು ಲೆವೆಲ್ ಬೇತೇರು ಎಲ್ಲಿ ಆಣಲ್ಲ ಟ್ಯಾಲೆಂಟ್ ಪದೇ ಬಲ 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 ನಮ್ಮ ಕ್ಯೂರಿಯಾಸಿಟಿ ಪಾಪ ಪೂರ ಚಿಕ್ಕ ಕಟ್ಟಾವಿ ನೋ ವೇ ಮಾಫಿ ಫಿಲೋಸ್ ಮಾಫಿ ಮುಷ್ಕಿಲ್. Yes guys next ನಮ್ಮ ಸುನಿಲ್ ಪಿರಂಜಿ ದಿಕ್ಕನು ಸೊ ಕ್ಯಾಮರಾ ಅಂಚಿ ton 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 ಡಿಂಗಿ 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 ಟಾಡ ಟಾಡ ಟಾಂ. S S S S S ಬಲ ಮಗ ಬಲ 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 ಯಾ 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 ಮಂಡೆಗೆ ಎಂಚಿ ಉಕ್ಕಿ This is the beauty. You can see the ice, how clean it is, how so cool. Yes. ಒಂದುಂಡು ಮಲ್ಲ ವಿಮಾನ ತೋಜಿನ ನಿಕ್ಲೆಗ್ ಏ ಮಲ್ಲ ಮಲ್ಲ ಮೀನ್ ಮಲ್ಲ ಮೀನ್ ಮಲ್ಲ ಮೀನ್ ಮಲ್ಲ ಮೀನ್ ಕಲರ್ಫುಲ್ ಕಲರ್ದ ಕಲರ್ದ ಮಲ್ಲ ಕಲರ್ದ ಒಂದು ಬೇತೆ ನಮೂನೆ ಇದೆ ಒಂದು ಒಂಥರ ಅಂದೆ ಡಿಫ್ರೆಂಟ್ ಉಂಡು ಎಲರ್ಟ್ ಮೀನು ಈ ಮೀನು ದೆಪ್ಪಿ ಪಕ್ಕ ಉಂಡು ದೆಪ್ಪಲ ಗೊತ್ತೇನ ಈಗ ಒಂಜಿ ಸೋಕು ತೋಜ ನಮೆ ಕಲ್ಕೋಚಿ ಮೇ ಪಜಾಮ್ ನಿಗೆ ಬೇರೆ ಬೇನೆ ಪುಂಡ ಅಪ್ಪು ಬೇನೆ ಪುಂಡ ಇರೇಗ್ ಇರ್ನಾಂಡ್ ಜೀವನ ಮುಗಿಂಡಿ ಇಡಿ ಆಂಡ್ ಇರ್ ಸಾಧನೆ ಮಲ್ತೀನಿ ಅವು ನನ್ನ ಬಲಿ ಪೋಲಿ ತೊಟ್ಟಿ ಪೋಲಿ ಫ್ರೀ ಮನ್ಪುಲ ಮಾರೆ ಬೋಲೆ ಅಬೋಡೆ ಏ ಕಂತನು ಬುಡ ಮೀನು ಬತ್ತೆ ಹೈಟ್ ಇದಲ್ಲ ಆಪುಜಿ ಹಾಂ ಅವರೇ ಗೊತ್ತಾ ಪ್ರೊಫೆಷನಲ್ ಲೆಕ್ಕ ನಮ್ಮ ಅಲ್ಲ ಬುಡು ಮಾ ಒಂದಿನ ನಾನು ಬುಡ್ಲ ಈ ಕುಂಟಿಜ್ಜಂದೆ ಎಂಚ ಇವರಿಗೆ ಕಣ್ಣು ಜನ ಬೈದೇರಿ ದಾಲ ಇತ್ತಿನ ಕೊಡ್ಲೇರಿ ಗ್ಲಾಸ್ ಮಾಡೋದು ಅತ್ಯ ನೀ ಕೊಂಚ ಮೀನು ಹತ್ತಿರ ಅಪ್ಪುಜ ಈ ಬತ್ತಂದೆ ಆ ಜನ ಕಡೆ ಎಬ್ಬು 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 ಗೈಸ್ ಕಾಂಟೆದ ಎಕ್ಸ್ಪ್ರೆಸ್ ನನ್ನ ಕ್ಯಾಪ್ಚರ್ ಅನ್ಪಿರ ಆತಿಜಿ ಬೇತೆ ಲೆವೆಲ್ ಇತ್ತು Any updates? Nothing How many fishes? Just ರಡ್ಡು ಬಿಸ್ ಬಂಗುಡೆ Oh, poor guys. ಒಂಜಿ ಬೂತಾಯಿಲ ಉಂಡು you need ಬೂತಾಯಿ ಅವ್ರ ಬಂಗುಡೆ ಕೆಂಪುಡೆ ಉಂಟು ಒಂಜಿ ಕೆಂಪು ದಾದು ಅವು ಪೂರ ಮಂಡೆ ಮಾತ್ರ ಆಯ್ತಾ ಮಂಡೆತ ಮೇಯ್ನ್ ಉಪ್ಪುನು. ಹೇ. ಮಂಡೆ ತೂದೆ ಬರ್ಪುನು. ಇವರ ಪ್ರೊಫೆಷನಲ್ ಫಿಶರ್ ಈ ಬತ್ತು ಜನ ನಾಪುಜಿ ಬಲೆ ಈ ಜಪ್ಪೋಡಿ ಅಲ್ಲ ಬತ್ತನ Yes, next guys, ಬತ್ತನೆ. ನಮ್ಮ ಜತ್ತನೆ ಬತ್ತನೆ. ನಾ ಜಪ್ತಿನ ಬತ್ತೀನಿ ಈ ಮೀನ್ದ ಸ್ಪೆಷಾಲಿಟಿ ದಾದ ಪಂಡ ಈ ಮೀನು ಪತ್ತೆರೆ ಅದು ಒಂದು ಪೆಡಕ್ಕುನ ಮೀನು ಅಲ್ಲ ಪೆಡಕ್ಕನ್ನ ಇಲ್ಲ ನಂಬುಜಿ ರಂಚ ಮತ್ತು ಈ ಎಂದು ಭಯಂಕರ ಕಂತು ಈ ಜಾಗೆ ಈ ಮುಳ್ಳು ಒಂದೇ ಒಂದು ಒಂದು ಈ ಮುಳ್ಳು ಉಂಡದೆ ಒಂದು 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 ಎಂದೆ ಒಂದು ಒಂದು ಕುತ್ತಿಲೆ ಕೊಂಡು ಮಸ್ತ್ ಐದು ಬೋಡಿಗೆ ಹಾಕು ಇದೇನತ್ತ ಮೀಸೆ ತುಲಿ ಇಂದೆ ವಾವ್ ಇದು ಕ್ಯಾಟ್ ಫಿಶ್ ತಂಚಿನ ಒಂದು ದಾನೆ ಮಗು ಬೋಯಂಗುಲಂಗುಲಂಗುಲ ಬೋಯಂಗುಲ ನೆತ್ತ ಬಾಯಿ ತುಲಿ This is how it is. ಇಲ್ಲಿಗೆ ತೋಜುಂಡ ಸೋಕಿಜ್ಜ ಗೈಸ್ ನೆಕ್ಸ್ಟ್ ಮೀನ್ ದಿನ ನಮಕ್ ಕೊನೆಲ್ಲ ನಮ್ಮ ದಾದನ್ ತಿಂದಿಲ್ಲ ಬಂದ ಫಸ್ಟ್ ಮೀನ್ ಒಂದು ವಾರ ಫಸ್ಟ್ ಮೀನ್ ಒಂದು ನಲ್ಲ ಒಂಜಿ ನೈಸ್ ಅದು ನಲ್ಲ ಬೇರೆ ಕಪ್ಪು ಬರ್ತದೆ ಬತ್ತು ನೇರ ಅದನ್ನೆಲ್ಲ ಬತ್ತಿರ ಕಲ್ದಿದೆ ಕಲ್ತಿದೆ ಕಲ್ತಿದೆ ಸುಮಾರು ಕಲ್ಪೇರು ಉಂಟು ಹೇಗೆ ಇಂಚ ಕೊಪ್ಪುದು ಒಂದು ಇದು ಆ್ಯಕ್ಚುಲಿ ಇಂಚಿ ತುಲೆ ಬಗ್ಗು ತುಲೆ ಅಂಚ ಪೆದಮ್ಮ ತಪ್ಪಾಗ್ತಾರಲ್ಲ ಬಗ್ಗು ನಾನು ನೆಂದು ಬಂತೇನೆ ಮೇಕಲ್ ಮಲ್ಲ ಜೀವಡ್ಲು ಈ ಪಾಪದ ಜೋಕುಲೇನು ಪೂರ ಇಂಚ ಹಾಲನ್ ಪುಣ್ಯ ಮೇಕಲು ಕೆಮ್ಮ ಕಂತೇನೆ ಕೈ ಚೂ ಮಲ್ಲಿ ಇತ್ತೆ ತುಲೆ ಒಂದು ತುಲೆ ಗೈಸ್ ಏಕಾಡು ಪತ್ತನ ಏಕಾಡು ಇತ್ತೆ ಬೇರೆ ಹ್ಯಾಂಡ್ಸ್ ಇಂಚ ಪತ್ತೊಂದುಲೆ ಓಲು ಒಂಜಿ ಎಡಿಟ್ ಒಂದು ಪುಗೆ ಆತನ ಹೋಗುದು ಇಂದು ದಾದನೆ ಬ್ಯಾಕ್ಡ್ ಬೈಕ್ ಕಪ್ಪೆ ನಂದು ಬುಲ್ತೊಂದು ಬಂಗಡದ ಬಗ್ಗೆ ಬಾರಿ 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 ಇದಾದ ಮಾರೆ ಕೋರಿ ಬತ್ತುನ್ನ ಮಾರೆ ಏ ಪತ್ತು ಮಾರೆ ಸರ್ ಇಟ್ಟು ಬಾರಿ ತುಲ್ಲು ಪ್ರಾಣದ ಪಬ್ಬದ dancer Michael Jackson ನಮ್ಮಿ ಚಂದ್ರ ರೆಡ್ ಉಂಟು ಮಾರೆ ಮೀನು ಶೋಕ್ ಉಂಟು ಚಂದ್ರ Jackson Michael Jackson ನಮ್ಮಿ ಚಂದ್ರ ಓ ಶಾರ್ಪ್ ಅಲ್ಲ ಶಾರ್ಪ್ ಅಲ್ಲ ನಮ್ಮಟ ಇಂಚ ಪಿಂಚಡ ಚಕ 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 ಪುಸ್ಕು ಅಕ್ಕಡೆ ತೋರ್ತು ತೋರ್ತು ದಕ್ಕುವೇರ ನಾಡಲ್ಲ ಇದು ಚಿನ್ನದ ಕೊಡಲಿಯ ಚಿನ್ನದ ಕೊಡಲಿಯ ಬಿಸಾಡಲ್ಲ ಇದು ನನ್ನದಲ್ಲ ಹಂಗೆ ಚಿನ್ನದ ಮಾರ ಅಂಚೆ ಬೋಲಿ ಪತ್ತು ಅಡೆ ಬಾಯ್ ಬಾಯ್ ಇಂದೆ ಒಂಜಿ ಮೀನು ಸ್ಲೈಡ್ ಆನ್ ಬರ್ಪುನ ಒಂಜಿ ಅಡ್ರಡ್ ಯಾವ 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 she ಅವು ಮೋಂಡ ರಡ್ಡು ಮೀನು ಇತ್ತು ಮಾರ್ರೆ. ಒಂಜಿ ನಾ ಇತ್ತೆ yes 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 ಆಡಿಗೆ ಆಡಿಗೆ ಬಾಡ್ಲಿ ಅಂತಾರೆ. ಯಾವ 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 ಆ ಶೇ ಅವು ಮಿಸ್ ಆಂಡ್ ಐನ ನಂಜನೆ ಶಾಸ್ತ್ರೀಯವಾದ ಕಟ್ಟುವಂತ ದೆಪ್ಪುಂಡು. ಓಕೆ ಎಷ್ಟು ಉಂಟು ನಿಮಗೆ ಹಾಕು ಬಾಯ್ ಬೇರೆ ಬಾಡಿಗೆ ಉಗಾಗಿ ಜೀವ ಲೈಟ್ ಅಲ್ಲ ಪಾಡಿಗೆರು ನೀವು ಬರಲ್ಲ ಹೆಂಗ್ ಬರಲ್ಲ ಮಾರ್ರೆ. ಮುಂಗೊತ್ತಲಾಗಿ ಸೇಮ್ ಸೋಲೋ ಹುಡುಗ ಇಲ್ಲ ಗೆಜ್ಜೆ. Bye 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 right bye right bye. ಹಾಂ ಹೈ ಹೈ ಕುಂಟೋಂಡು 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 ಕುಂಟಿಜ್ಜ ಏ ಒಂದು ಇಂಚವನ್ರಲ್ಲಿ ಇಂದು ನಮ್ಮ ಬೆರಕೆ ಮಾತ ಸೇರ್ದು ಮತ್ತೆ ಬೇರೆ ಬೆರಕೆ ಪೂರ ಮೂಲು ನಮ್ಮ ಊರು 100 ರೂಪಾಯಿ ಕೊಡ್ಪಾರ. ಎನ್ನಂದೆ ಕೈ ಎನ್ನ ಮೂಲ ಆರು ಉರಿ ಉಂಡು ಬಾಪುನದಿ ಇಂದುವಾ. ಹಾಂ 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 ಭಯಂಕರ ಎಂಕ್ ಮೂಲು ಭಯಂಕರ ಗಿರ್ಮೂಲು ನಿಜಾಗೆ ಭಯಂಕರ ಅಂಜಿ ಮುಲ್ಲ ಮೀನೇನು ಅಂಜಿ ಹೆಂಗೆ ಒಂದು ಒಂಥರ ಉಲ್ಲ ಈ ಕುಜು ಕುಜು ಒಂದುಂಡು ಎಟ್ಟಿ ಉಂಡು ನನ್ನ ರಾಜ್ಕುಮಾರ್ ಸ್ಟೈಲ್ ಬೋಪೆ. ಹಾಂ ಎಂತದ ಸೈಡ್ ಇಲ್ಲ ಬರೋದು ಕಾಣುದಿಲ್ವಾ ಎಂತ ನಿಂದು ದೊಡ್ಡ ಜೀವ ಆದರೆ ನಿಂಗೆ ಆಯಿತು. ಏ ಗೊತ್ತಾಯ್ತಲ್ಲ ಇಬ್ಬರು ಬರ್ಬೇಕಾದ್ರೆ ಸೈಡ್ ಹೇಳ್ಬೇಕು ಎಂತ. ಏ ಅಡೆ ಮುಟ್ಟ ಪೊಕ್ಕಡೆ ಪೋಯಾರಂತ ಮಾರೆ ಕುಂಟು ಬತ್ತದಾರೆ ಅಬುಜ. ಏ ಓ ನೇ ఏందలకి ఏనలేక అంత పోకున్నారట్టు. ఆయ్ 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 ಅಮ್ಮಳೂರಿ ಜವನಿ ಶಾಸ್ತ್ರಮೈತಿ ಬಕ್ಕಿರ ಒಂದಿಲ್ಲ. ಆಹೋ ಸೆಟ್ ಬ್ರೋ ಅಡಿಪೊಳಿ ಸೂಪರ್. ಅಡಿಬೋತೀನಿ ಅಡಿಬೋತೀನಿ ಅಲ್ಪ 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 super super very good throw. ಎಂತಾಯ್ತು ಎಂತಾಯ್ತು ಒಂದೊಂದ್ಸಲ ಏನು ನಮ್ಮ ಫಿಲಿಪೀನ್ ಮಾತಾಡ್ತಾರೆ ಏರ್ನ ದೋಸ್ತಿ ಫಿಲಿಪೇನಾ ಆರು ಯೋಕ್ಯಾನೆ ಏನು ಸರ್ ಯೋಕ್ಯಾನೆ ಯೋಕ್ಯಾನೆ ಮಿಸ್ಟರ್ ಯೋಕ್ಯಾನೆ. ಹಾಂ ಹಲ್ತು ಮೂಲಕ ಪತ್ರಕ ಬಂದ ಪತ್ರಕ್ಕೆ ಪತಿಕ ಹೋ ಕತ್ತಲು ಬಗೆ ಕಿತ್ತಲು ಬಲ ಕಿತ್ತಲು ಬಲ ಏತದ ಕಿಲ್ಲಿ ಬೋಕ ನುದಾದ ಇರ್ದಾದ ಅನ್ಪುನು ಚರಕ ಬರೋ ಭಯಂಕರ ಉಪಯೋಗ ಗೊತ್ತು ನಾನು ಅದೇ ಲೆಕ್ಕ ಅಂದಿ ಉಂದಿ ಇತ್ತಿನ ಮಾರೆ ಅದೇ ಮೀನಿತ್ತಿನ ಎರಡು ಮೀನಿತ್ತಿನ ಒಂಜಿತ್ತಿನ ಚವಣ ತೇಂಗಾ ಹಾಕೋಲ್ಲ ಅದೇ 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 ನಾವಿತ್ತಲ್ಲ నేను అంచನೆ ಫ್ರೈ ಅನ್ಪೊಲಿ ಪಾಪ ಒಂದು ಅಂತ ಕ್ಲೀನ್ ಹೋಗ್తుంది. ಯಾವ ಇನಿ ಉಂಟು ಮಾರ್ರೆ ಅಂಚ ಉಂಟು ಉಂಟು ಲೂಸ್ ಮಾಡ್ಬಿಡು ಅಲ್ಲ. This is how we catch it in bare hands. ಪಾಪ ಮಾರ್ರೆ ಚುಡಿ ಎಂತ ಬಾಯಿ ತುಲಿ ಪಿರನಲ್ಲ ಗೆಜ್ಜ ಏ ಮುಂಚೆ ಬಂದ ಸತ್ಯ ಉಂತು ಪುಣ್ಯಾತ್ಮ ಮೆಲ್ಲ ಮೆಲ್ಲ ಕೈ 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 ಅದಾ ಓ ಒಂದು ಶ್ವಾಸ ಪನಲ್ಲ ಶ್ವಾಸ ಪನ ತೆನ್ನ ಕೈ ಉಂಟು ಮಾರೆ ಫ್ರೆಶ್ ಮೀನು ಕೆಂಪು ಕೆಂಪುಂಡು ಆತಾ ದೊಡ್ಡ ಮೀನು ಅದೇ അങ്ങനെ പഠിച്ച് നമ്മളും പിടിച്ചു. ಫೈನಲಿ ಶಾಸ್ತ್ರ ಮೊಯ್ತಿಗೆ ಒಂಜಿ ಮೀನು ತಿಕ್ಕು ಒಂಜಿ ಲಕ್ಷಣ ಉಂಡು. ದಾದಾ ಗುಂಟು ಮಾತ್ರ ರೆಡಿ ಪೋಡ ಮಲ್ಲ ಯಬ್ಬೋ ಶೇ ದಾದಾ ಸೋನು ಈತ ಮಲ್ಲ ಎಂಚವು ಯಾನಿ ವೈಪುನ ಪೋರ್ಸು ನಾಲ್ಕು ಕಿಲೋ ಅಂಚ ಮತ್ತೆ ತಕ್ಕುರತ್ತೀಯ ನನ್ನ ವೈಪೈನ್ ಬೀರ ಇಂಚ ಪತ್ತೊನ್ನಿಯ ಇಂಚ ಬಂತನು ಇಂಚ ನನ್ನ ಅಜ್ಜಿ ಇಂಪಿರ ಲೋಡ್ ಅಂತು ನೋಡತ್ತಿ lock lock reel ಹಾಂ bird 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 right ತಿಂಗಣ ಮೀನು ಕಣ ಬತ್ತನೆ ಯಾನ ತಿಕ್ಕದನ್ನು ನಮ್ಮ ಪಾಡಕ ನಮ್ಮ ಸ್ಟೈಲ್ ಚೂಂಡ ಇಡಲ್ ಪರಿವಾಡಿ. ಅಂಚೆ ಮಲ್ಪೊಡ್ದಿಜ್ಜ ಜಸ್ಟ್ ತಕ್ಕಿ ಹಾಂ ಹಾಂ ಸಾಬಾಸ್ ಐನೂತನೋ ಅವು ಕೊಂಡೆ ಕಟ್ಟದ ಯಾ ಬಾ ಸಾಬಾಸ್ ಎಂಚ ಏತು ದೂರ ಹೋತು ನೆಟ್ಟಿದೆ ಮೀನು ತಿಕ್ಕಂಡ ಆಂಚಿ ಪೋಂಡು 2 ಕಿಲೋಮೀಟರ್ ದೂರ ದಕ್ಕಿನೇ ದಕ್ಕ ನಿಕ್ಕಿಲ ಕೊಡೋಕ ದಕ್ಕಿಯರು ಮಾರೆ ಮೂಲೆ ಮೂಲೆ ದಕ್ಕ ಬಂದುಲ್ಲರು ಐಟ್ ಮಲ್ಪುಲೆ ಮೀನು ಅವು ಇರು ಅವು ಇರೇಗ್ ಬಿಡ್ತು ನಾನು ಇನಿಷಿಯಲ್ ಒಂಜಿ ಸ್ಟೆಪ್ ಫಸ್ಟ್ ಒಂಜಿ ಮಾತ್ರ ಆಶೆ ಬಾಕಿ ಎಲ್ಲ ಪುಳ್ಳಾರ್. ಮತ್ತೆ ದಿಕ್ಕಿನ ಎನಿ ಮೂಮೆಂಟ್ಸ್ ಅಂಚ ಫೈನಲಿ ಏನ್ ಪಾಟ್ನ ಕಾಲ ತಿಕ್ಕಡ್ತಲೆ ಮೇನೆ ಓಹೋ ನಾವು ಹಿಡ್ತಿದ್ದು ನಾವು ಹಿಡ್ತಿದ್ದು ಈ ಸಲ ಎಲ್ಲ ಕಪ್ಪು ನಮ್ಮದೆ ನೋಡಿ ನಾವು ಹಿಡ್ದದ್ದು ನೋಡಿ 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 ಪ್ರೆಸ್ ಪಡಕ್ಕನ ಸಾಧನೆ എങ്ങനെ പൊളിയല്ലേ എന്താ ഈ മീൻ പോയാ നിക്കട ഏ മോനെ നിക്കട പൊളി എപ്പോടാ സബാസ് സബാസ് like A boss. പൊടി One more to our account. Boleh. Ah, dah tu pindah putar tu beli. What's your good name? Huh? What's your good name? What's your good name? Huh? ಹೆಸರೆಂತ? I I I ಹಾಂ ತೋರಿಸ್ತೇನೆ ತೋರಿಸ್ತೇನೆ. ಈಗ ಇಲ್ಲಿ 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 ನೋಡಿ ಅಂತೆ, ಇಲ್ಲಿ ಇಲ್ಲಿ ಕಾಣ್ತದಾ? ಇಲ್ಲಿ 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 ಏ ಕಾಣುದಿಲ್ವಾ? ಎಂತ ಹೆಸರೆಲ್ಲಿಲ್ಲ ಪುಟ್ಟ, ನೀವು ಹೆಸರೆಲ್ಲಿ ಅಂತ ನಿಮ್ಮದು? ಓ ಸಾಧು ಆರ್ನ ಕ್ಯಾಟಗರಿ. ಇಲ್ಲಿ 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 ಹೀಗೆ ಹೀಗೆ ಹಿಡ್ದು ಹಿಡ್ದು ಹೀಗೆ ಹಿಡ್ದು ಹೀಗೆ ಇಡೀರಿ, ಹೀಗೆ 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 ಇಡೀರಿ. ವ್ಲಾಗ್ ಮಾಡಿ ವ್ಲಾಗ್ ಮಾಡಿ ವ್ಲಾಗ್ ಮಾಡಿ. ಹಾಯ್ ಹಾಯ್ ಹೇಳಿ, hi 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 ಹೇಳಿ, hi hi hi. ಈಗ ಈಗ ಹೀಗೆ ಮಾಡಿ, ಮೇಲೆ ಮಾಡಿ ಮೇಲೆ ಮಾಡಿ. ಹಾಂ ಹಾಯ್ ಹೇಳಿ, hi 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 ಹೇಳಿ, ಹಾಯ್. ಮ್ಯಾಜಿಕ್ ಮಾಡ್ತೇನೆ ತೋರಿಸಿ ಈಗ. ಬೂಮ್ ಫಸ್ಟ್ ಮೇ ನಮ್ಮ ಫಸ್ಟ್ ಮೋನೆ. Yes guys, so ನಮಕ್ಕೆ ನಿಯತ್ ಉಂತಿಲ್ಲ. ಏ ಉಂತೆ ಓ ಗೈಸ್, ಈ ಕ್ಯಾಮರಾಮ್ಯಾನ್ ಸತ್ಯಲ ಎನ್ನ ಮಂಡೆ ವೆಚ್ಚ ಅಂತ ಪಾಡಿ ಇದು ನೀ ನಮ್ಮ ಕೇತು ಮೀನು ದಿಕ್ಕಿದ್ರೆ ನಿಕ್ಲೆ ತೋಜ. ಬಲಿ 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 ಫಸ್ಟ್ ಸಾಲ್ ಪೂರ ಪಾಡನೆ ತಿರ್ತು ಕ್ಲೋಸ್ ತಿರ್ತು ಮಾಡ್ತೀವಿ ದೊಡ್ಡ ತೊಟ್ಟೆ ತೊಟ್ಟೆ ದೊಡ್ಡ ಇಂಚ ಪತ್ತದು ಗೈಸ್ ನಿಂಚಿನ ಮಾರೆ ಕೆಂಪುದ ಬೊಂಡಸ ಒಂಜಿ ಉದದಿ ಅವು ಬೊಂಡದ ಪಾಡ್ರೆ ಒಂದಿನ ಅವುಗೆ ಪೊಗೆ ಪೊಗೆ ಒಂದು ಪಾಡ್ರೆ ಒಂದು ಇಂಗ್ಲ ಇದಕ್ಕೆ ಏ ಪ್ಲಾಸ್ಟಿಕ್ ಕೊಡ್ಸಿ ಪ್ಲಾಸ್ಟಿಕ್ ಸಾರಿ ಗೈಸ್ ಎಂಗ್ಲ ದಕ್ಕಿರ ವೈನ ತೆಂಗು ಪಕಡೆ ಕಾಮ ಡಿವೈಡ್ ಆಗ್ತೀಯಾ ಸ್ಪ್ರೆಡ್ ಸ್ಪ್ರೆಡ್ ಅಂದು ಸ್ಪ್ರೆಡ್ ನಮ್ಗೆ ಒಂದು ಮೇನ್ ಉಪ್ಪು ಸಿದ್ದಿಗೆ ಐವಾಡ ಯಪ್ಪ ನನ್ನ ಮೀನು ಕೈದೆಬ್ಲೆ ಮೀನು ಮಾರ ಇಪ್ಪತ್ತು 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 ಮಿತ್ತಿದ್ದಾರೆ ಪ್ಲಸ್ ಬೆರಕ ಬೆರಕ ಬೆರಕಂಡು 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 ಬಡ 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 ಬತ್ತ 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 ಬತ್ತೆ ಅಖಿಲ ಪತ್ತ ಪತ್ತ ಬೇರೆ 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 ಇರುವ ಇರುವಂಡು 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 ಬಡ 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 ಇಲ್ಲ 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 ನಾಡನೆ ಇಲ್ಲ നല്ല പട പടക്കുന്ന ഇല്ല വേണോ ഉമ്മ 10 രൂപ കൊടുത്താൽ മതി ഇപ്പം തരാം ഫ്രഷ് പാക്ക് ആക്കിയിട്ട് വേണോ നിങ്ങൾ ചെല്ലി ഇപ്പം വേണം നോക്കി സാർ നല്ല ഉണ്ട് നോക്കി കായ് നോക്കിയിട്ട് നല്ല പടക്കുന്ന ഇല്ല വേണോ പെരക്കൊണ്ട് വേണോ അതാവുള്ളൂ അതാവുള്ളൂ അത് അതാവുള്ളൂ അതാവുള്ളൂ ಸ್ಪ್ರೆಡ್ ಅನ್ಪಿಯ ಸ್ಪ್ರೆಡ್ ಅನ್ಪಿಯ ರೇಟ್ ಅಂಚ ಪಲ್ಲಣ್ಣ ಫಸ್ಟ್ ರೇಟ್ ರೇಟ್ ಪಲ್ಲೆ ಎಂದ ಅವ್ಲು ಕೆಲವು ಉಂಡು ಎಂಕ್ಲೆ ಎಂಕ್ಲೆ ಒಂದು ಒಂಜೆ ಪಲ್ಲೆ ಪೂರ ಅದೊಂಜಿ ಅವು ಪಲೆ ಮೀನ್ಲ ಪಂತದೆ ಸಾರ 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 ಆಪು ಎಂದಿನ ಸಾರ ಬೋಡ್ನ ಇತ್ತ ಕೊರ್ಪೆ ಆಪು ಆಪು ಸಾರ ಪೈಸೆನಾ ಪೈಸೆ ಪೈಸೆ ದಾದ ಪೈಸೆ ಸಾರ ಪಂಡ ಮುಲ್ಪ 50 50 ಎನ್ಮನ ಎನ್ಮನ ಉದಯ ಕೊರ್ಪರನ ಕೊರ್ಲೆ ಇಜ್ಜಿನ ಬಡ್ಚಿ and last year ಬಂದರ ದೊರ್ಮನ ತೈವ ನನ್ನ ನೆಡ್ದು 1 ರೂಪಾಯಿ ಹೆಚ್ಚು ಕಮ್ಮಿ ಅವ್ಲು ಏನು ಉದಯ ಕೊರ್ಪೆ ಅನ್ನೆ ಬುಡ್ದ ನೀರ ಮೂಲ ಬತ್ತಗೆ ಪೋಲೆ ಪೋಲೆ ಎನ್ಮನ ಉದಯ ಕೊರ್ಪನ ನಮ್ಮ ಕಸ್ಟಮರ್ ಎಂಕ್ಲೆ ಬಡ್ಚಿ ಇರಲ್ಲ ಎನ್ಮನ ಉದಯ ಕೊರ್ಪನ ಕಸ್ಟಮರ್ ನಕ್ಲೆ ನೇಪಲ ಮಂಡೆ ಚಾನಲ್ ಪೈರಿಜಿ ಎಂಚ ಬಂಡ ಫ್ರೆಶ್ ಪೆಡಕ್ಕನ ಸಾಧನೆ ಇಪ್ಪೆಡ್ತತ್ತಿರಳ್ಳು ಕಾಕ ನೀ ಹಿಂಗನೆ ಹಿಂಗನೆ ಅಲ್ಲ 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 ನನ್ನಂಜಿ ಆಡ ಮಲ್ಲ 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 నేను ಕಾಮ್ ಅದು ಪೇಷನ್ಸ್ ಅದು ಎಂಚ ದೆಪ್ಪುನು ಗುಂಡು ಬತ್ತು ಗುಂಡು ಬತ್ತು ಗುಂಡು ಬತ್ತು ಹಾಕು ನಿಕ್ಕವು ಮಲ್ಲ ಮಾತಾಡಿದ್ಲ ಅವೇ ಇಜ್ಜಿ ಚಿಕ್ಕಟ್ಟು ಓಕೆ നിങ്ങൾക്ക് ചെല്ലത്ര ഇപ്പോ എങ്ങനെ ഉണ്ടോന്ന് പഴക്കുന്ന സാധനം നമ്മ പിടിച്ചാൽ ഇപ്പൊ വലിയ സാധനം പെടക്കുന്ന പെടക്കുന്ന ഇല്ല പെടക്കുന്ന ഇല്ല പെടക്കുന്നില്ലേ കണ്ട പെടക്കുന്നില്ല ഇങ്ങനെ പെടക്കണം മല്ലൊഞ്ഞ് ക്യാച്ചുണ്ട് മല്ല ക്യാച്ചുണ്ട് ಬೇತೆ ಕಲರ್ದ ಮೀನು ನಾನು ಪತ್ತ ಇದು ಹಾಕಿದ ಬಾರಿ ಶೋಕುಂಡು ಮಾರು ಮಾತ್ರ ಮೀನು ನೆಟ್ಟೆ ಮಲ್ಲ ಬರ್ತದೆ ಅಂದ ತಿಲೋಪಿದ ಅಂಚನೆ ಹಣ್ಣಿಗೆ ಊರ್ದು ಮಲ್ಲ ಮಲ್ಲ ಎಸ್ ಗೈಸ್, ಸೊ ರೂಮ್ಗೆ ಜಾಸ್ತಿ ತೆತ್ತನೈತೆ ವಾಟ್ರಾಸ್ ನಿದ್ರೆಲ್ಲ ಬರೋದುಂಡು. ಸೊ ಮೀನು ಚೂರು ಕಾಣತಿತ್ತ ಇನ್ನು ಅಂಚನೆ ಫ್ರಿಜ್ ಹಿಡಿದು ಎಲ್ಲ ಎಲ್ಲ ಮಿನಿ ಪ್ಲ್ಯಾನ್ ಮಲ್ಪೊಡ್ದು ಅದನ್ನೆಲ್ಲ ಮನೆ ಪೂರ ಕಪ್ಪು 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 ಕಪ್ಪ ಅಂಡ್ ಇಪ್ಪಿರಲ್ಲ ಇತ್ತನಿರಲ್ಲ ಕಪ್ಪು. ಸೊ ಗೈಸ್ ಇನಿತ್ತೊಂಜಿ 100 ಛೇ 100ನೇದ ಎಪಿಸೋಡ್ ನಿಕ್ಲೆಗ್ ಇಷ್ಟ ಏನೊಂದಿಲ್ಲ ನಮ್ಮ 1K ಐನದ ಲೆಕ್ಕಡು. ಸೊ ಇಷ್ಟ ಅಂಡ ವಿಡಿಯೋ ಲೈಕ್ ಒನ್ಪ್ಲೆ ಶೇರ್ ಒನ್ಪ್ಲೆ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅಂಚನೆ ನಿಕ್ಲ ಖುಷಿ ಇಟ್ಟುಪ್ಲೆ ನಿಕ್ಲ ಫ್ಯಾಮಿಲಿದಾಗಲೆಲ್ಲ ಖುಷಿ ಇಟ್ಟಿದ್ದಿಲ್ಲಿ ಆತ್ ಪನ್ನೊಂದು ಈ ಪಾಸಿಟಿವ್ ನೋಟ್ ಈ ಪಾಸಿಟಿವ್ ವೈಬ್ ಇಡಿ ಸೈನ್ ಆಫ್ ಮಲ್ತೊಂದುಲ್ಲೆ. ನಾನೊಂಜಿ ಎಡ್ಡೆ ಶೋಕದ ವ್ಲಾಗ್ ತಿಕ್ಕಗ ಅಡೆ ಮುಟ್ಟ. Bye bye, take care, see you.